ಕ್ಯಾಮರಾ ಟ್ರೈಪಾಡ್ ಮತ್ತು ಪತ್ತೊಂದು ಚಿಲ್ಲರಿ ಜನಕುಲತ್ತ ಮಾರ ನಾವು ಲಾಗರ್ಗೆ ಅಜ್ಜಿಲೆಂಚೆಲ್ಲ ಬತ್ತಂಡು ಮುಲ್ಪೈನಿ ತುಳಸಿ ಪೂಜೆ ಉಂಡು ಅಂಡ ಬಟ್ಟೆ ಬಸ್ಸತ್ತ ಮಾರ ಎಂಜಿನ ತಯಾರು ಮತ್ತು ಅವನುಂಡ ಫೋನ್ ಮಾಡಿದ್ರೆ ಲೇಟ್ ಆಫ್ ಹಂಡ್ರೆಡ್ ರೆಡಿ ಮಲ್ಪೆ ಹಂಡ್ರೆಡ್ ಏನು ಮಲ್ತು ದಾಲಾಪಿಜಿ ಹತ್ತು ಮಲ್ಪಗ ಎನ್ನ ಏನೇ ಗೊತ್ತಿಲ್ಲ ಹಿಂಗೆ ಗೋಡೆ ಮಲ್ಪ ಒಂದು ಬಸ್ಸ ಬರೀಬಹುದು ಮತ್ತು ಊಲಪ್ಪ ಅಂತೀವಿ ಗೋಡೆ ಬರ್ಸೆ ಕಂಡ ಬಟ್ಟೆ ಬರ್ಸ ಮಾರ ಈ ಟೈಮ್ ಬರ್ಸ ಬರ್ಪೂಜಿ ಬರ್ತು ನನಗೆ ಬರ್ತೀನಿ ಹೋಗ್ತೀನಿ ಒಂದು ಬಿಲ್ಲಿ ಒಂದು ಇದೆ ಮಲ್ದಿನ ಅದ ಎಂಕಲ್ ಕಾಡೆ ನಾಡಂಕುಲ್ಲಿ ಮಾರ ಈ ಹೋಲ್ಡರ್ ಮತ್ತು ಒಂದುಂಡದೆ ಅವು ತಿಕ್ಕದ್ನೇ ಇಜ್ಜಿ ಎಂಕಲ್ ವರ್ಷಗಳು ತಿಕ್ಕದ್ರಿ ನಾಡ್ದು ಮಾರ ಆಯ್ತಾ ಮಿತ್ರ ಬರ್ಸ ಪಿದೆ ಬೋದು ನಾನು ಹೂ ಮತ್ತು ಒಲ್ತದ ಕಾಣತ್ತಾರೆ ಕಲರ್ ಆಗಿಲ್ಲ ಐ ಕೊಂಚೂರು ಏನಂತೆ ಸ್ಪೆಷಲ್ ಮಲ್ಪ ವಾಟು ಗಡಿ ಗಡಿ ಗೊತ್ತೇನೆ ಗೊತ್ತು ಒಂದು ದುಮ್ಮು ಮತ್ತೆ ಕುಂಟು ಬಾಡು ನಾನು ಅಪ್ಪಳು ಕುಂಟು ಬಾಡು ಕುಂಟು ಜೀಸೆ ಕುಸ ಕಾಂತು ಕುಂಟು ಕುಂಟು ಬಾಡ್ಬೇಕು ಗೊತ್ತು ನೆನಪುಂಡ ಗಂಗು ಅದಾ ಸರಿ ಅದಾ ಕುಂಟು ಇಂಚ ಕುಂಟು ಬಾಡಿದ್ರು ನೆಕ್ ಒಟ್ರಸಿ ದೀವಂ ಪೋಪಿನತೆ ಅಂಚದಲ್ಲ ಪದ್ಧತಿ ಒಂದು ಮಾತು ಇಂಚ ಮಲ್ದಿನ ನಾಚಿ ಆತತ್ ಒಂದು ಪದ್ಧತಿ ಉಂಡತೆ ನಂದು ಮಲ್ತಿಲಕ್ಕಣ ಅದು ಮಲ್ತಿಲಕ್ಕ ನಾನು ಒಟ್ಟು ನಾಲ್ಕು ಸಮಾಧಾನ ಆಗಲಿಕ್ಕ ದುಂಬು ನಮ್ಮ ಅಲ್ಲಿ ದಾಸ ಇருந்து ಬರುತ್ತೆ ಆರು ಮಲ್ಪು ದಾಸ ಇರು ಬಂದಾಗ ನಂಗೆ ತಿರುಪತಿ ಮತ್ತು ಪೋನಾಗ ನಂಗೆ 6 ಹೆಡ್ ತಿರುಪತಿ ಮತ್ತು ಪೋಟ ನಂಗೆ ಗೊತ್ತು ಬೀಳುತ್ತೆ ರೂಟ್ ಎಂಚೆ ಬೋಪಿನಿ ಏನೋ ಅಂತ ಬಂದು ಪುರೈತರ್ಕೊಂಡ ತಾಸೆ ಲಕ್ಕಲ್ಲ ಅದೇನಾ ಕೋರಿ ಕಾದೊಂಡ ಜದುಪಿನೇ ಏನು ಮಾರಿ ವಿಡಿಯೋ ಬರ್ತಾನ ಗಜ್ಜೆ ಗಜ್ಜೆ ಒಂದು ಅಂದು ಲೋಟೆ ಇಡುವಂತೆ ದೀಪಿನತ ಲೋಟಿ ಲೋಟಿ ಗಜ್ಜೆ ಮಲ್ಕೋದಿಲ್ಲ ನೀರು ಓ ಪಾನಕ ತಯಾರಾತನ ಅದೇ ಪಾನಕ ಹೆಂಗೆ ಬಾಜಲ್ಲ ಒಂದು ಈತೆ ಪರ್ರೆ ಪೂಜೆದ ಪೂಜೆ ನೋಡಿಂದ ಒಂದು ಗಜ್ಜಿ ಸಮರ್ಪಣೆ ಪಕ್ಕ ಮಾತ್ರ ಲೋಟೆ ಲೋಟೆ ಹಿರೇಕ್ ಪೂರಿಕಲ್ಲ ಹಿರೇ ಕಳಸ ಹಾಂ ತಾಟ್ ಬರಲಿ നല്ല പേരിലായിട്ട് ആപ്പണം ಒಂದು ಮಾತ ಮಾಡರ್ನ್ ರಂಗೋಲಿ ಅಚ್ಚಿಡೆ ಮಾಡ್ಕೊಂಡು ಬರ ಭಾರಿ ಸುಲಭ ಅಂದ ಹಾಂ ನಾನು ದೆಪ್ಪಲೆ ತುಕ್ಕ ಇಂಚೆ ಬರ್ತಂದು ಬರ್ಬೇಕು ಬರ್ತಂದು ಹಾಂ ಅಂಜೋರು ಅಟ್ಲು ಕಲ್ಪನತ್ತ ಮಾರ ಯೂಟ್ಯೂಬ್ ಮಾತ್ರ
ಬಾರಿ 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 ಶಿವಕಾಂತ ವರ್ಷ ಪ್ರತಿ ದೀಪಾವಳಿದ ನೀ ತುಳಸಿ ಪೂಜೆ ನಮ್ಮ ಹಿರಿಯರ ನಗಲು ಮಲ್ಕೊಂಬ ಐತೆ ಅತಿ ಹಿರಿಯರ ನಗಲು ಇಂಚ ಮೊದಲ ಪಂಡ ತುಳಸಿ ಪೂಜೆ ಶ್ರೀನಿವಾಸ ದೇವರನ್ನು ಪೂಜೆ ಮಾಡ್ಕೊಂಡು ಶ್ರೀನಿವಾಸ ದೇವರನ್ನ ಭಂಡಾರ ಮುಲ್ಪ ಶ್ರೀನಿವಾಸ ದೇವರ ಸ್ವಲ್ಪ ಒಂದು ಶ್ರೀನಿವಾಸ ದೇವರನ್ನ ಒಂದು ಧರ್ಮಸ್ಥಳ ಮಂಜುನಾಥೇಶ್ವರ ಒಂದು ಕುಕ್ಕೆ ಸುಬ್ರಹ್ಮಣ್ಯ ಅಂಚ ಮೂಜಿ ದೇವಸ್ಥಾನ ಆದಿದೇನು ನಾವು ಮುಲ್ಪ ಈ ಕಾಣಿಕೆ ಪಾರ್ದು ಆ ಭಂಡಾರ ಅವೇನು ದುಮ್ದ ಕಾಲೋಡು ತಾಲೊಪ್ಪನ ಪೊರ್ತುಡು ಒಂಜಿ ಬೈತ ಇಲ್ಲಾಂಡ ಮುಳಿತ ಇಲ್ಲಾಂಡ ಅವನು ಬೆದ್ದೂರ್ದ ಉಂಡೆ ಬೆದ್ದೂರ್ದ ಒಂಜಿ ಹೊಟ್ಟೆಡು ದೀದದು ಗೊತ್ತಾವೇನು ಕಟ್ಟುವೇರು ಮಿತ್ತು ವರ್ಷಗಳ ತಿರ್ತು ಬತ್ತ ಕಾಣಿಕೆ ಮುಲ್ಪ ದೀತ್ತು ಇಸೆ ನಮ್ಮ ಕಾಣಿಕೆ ಡಬ್ಬಿಂದು ಮಲ್ದ ಒಕ್ಕ ಮುಲ್ಪ ಕಳಸ ಈ ಕಳಸೋಗು ನೀರು ಕಾಣಿಕೆ ಹಂಚಿನಿ ತಾರ ಇದು ಸಿಂಗಾರ ಇದು ಪೂದಿ ಇದು ಈ ಕಳಶವನ್ನು ಮಲ್ಕೊಂಡು ದುಂಬುದಗಳು ಹಿರಿಯರ್ನಗಲು ತಾರೆಲದಿ ಒಂದಿತ್ತೇರು ಆ ಕಳಸಗು ಸಿಂಗಾರದಿ ಒಂದಿತ್ತೇರು ಕೆಲವೊಂದು ಬದಲಾವಣೆ ಅವನ್ ಬರ್ಕೊಂಡು ಒಂದು ಕಳಸದಿ ಪಕ್ಕ ಮೂಲೊಂದು ಗಣಪತಿಗೆ ಒಂದು ತಾರೆ ದೀಪ ಪಕ್ಕ ಪೂರ ನೈವೇದ್ಯ ಗಣಪತಿಗೆ ಒಂದು ತಾರೆ ಒಂದು ಗಜ್ಜೆ ఒక ಬೊಂಡ ఒక ಫಲ ವಸ್ತು ఒక ಗಜ್ಜೆ ఒక ಒಂದು ಪಾನಕ ಪಾನಕ ಗಜ್ಜೆ ಗಜ್ಜೆ ಒಂದು ದೇವರಿಗೆ ನೈವೇದ್ಯ ಇತ್ತೆ ನಮ್ಮ ಹಿರಿಯರ್ನಾಗಲು ತಾದ ಮಲ್ತೊಂಬೈದೇರ್ ಪಂಡ ಬಹುಶಃ ಒಂದು ನಮ್ಮ ಒಂಜಿ ಅಲಿಸಂತಾನ ಕಟ್ಟಾದ ಪರಿಯ ಈ ತುಳುನಾಡು ದೈವಾರಾಧನೆ ಮಲ್ಪನಾಗಲು ಈ ಒಂಜಿ ಕ್ರಮವನ್ನು ಮಲ್ತೊಂದು ಬರ್ತೇವೆ ಅಂಚೇನೆ ಈ ವೈದ್ಯಕೀಯ ಪುರೋಹಿತರ ಮಲ್ಪುನ ಒಂಜಿ ಪೂಜೆಗೂ ಒಂತೆ ವ್ಯತ್ಯಾಸ ಸ್ವಲ್ಪ ಅಗಲ್ ಮಲ್ಪುನ ಪೂಜೆಗೆ ವ್ಯತ್ಯಾಸ ನಮ್ಮದಾದ ಮಲ್ಪೊಂಡ ಕಳಶ ದೀಪ ಮೂಜಿದೆ ಧರ್ಮಸ್ಥಳ ತಿರುಪತಿ ಸುಬ್ರಹ್ಮಣ್ಯ ದೇವರನ್ನ ಕಾಣಿಕೆ ದೀಪ ಕಾಣಿಕೆಯ ದೀಪ ಪಕ್ಕ ಗಜ್ಜೆ ಕಲತು ಪೂಜೆ ಮಲ್ಪ ಒಂದು ಈ ರೀತಿ ನಮ್ಮ ಹಿರಿಯರ ನಗಲು ಮಲ್ತೊಂಬೈದಿರ ಸಂಪ್ರದಾಯ ಐಟಿ ಎಂಕುಲು ಒಂಚೂರು ಕೆಲವೊಂದಿಟ್ಟು ಬದಲಾವಣೆ ಪೆರೆಯೋ ಕೆಲವರಿ ಬೇತೆ ಅಂತ ಈ ರೀತಿ ಪೆರೆಯೋ ನಾನು ಎಂಕಲ್ನ ಈ ಸಹ ಊರುಡು ಪ್ರಥಮವಾದ ಏನಪ್ಪ ಅಂದ್ರೆ ನಾವು ಈ ಭಾಗದ ಜನಕ್ಕೂ ಇಂಕಲ್ ಈ ರೀತಿ ಮಲ್ಪ ದಾಸೆ ಇರಲಿರ ತುಂಬು ದಾಸೆ ಇರಬತ್ತದು ಎಂಕಲ್ ಇಲ್ಲಾಡು ದೀಪಾವಳಿ ಕಾಂಡೆ ದಾಸೆ ಇರಬತ್ತು ಪ್ರಥಮವಾದ ನಮ್ಮ ಇಲ್ಲಾಡು ಬತ್ತು ಪೂಜೆ ಮಲ್ತದು ಆರು ಒಂಜಿ ಕಾಂಡೆ ಪೂಜೆ ಮಲ್ತೇರಡ ಅದ್ರಲ್ಲಿ ಬಯ್ಯ ಮುಟ್ಟೆಲ್ಲ ಪೂಜೆ ಇಲ್ಲಾಡು ಮಲ್ತದು ಇಲ್ಲ ಒಪ್ಪೆ ಅಂಚೆ ದಾಸೆ ಇರ ಮಲ್ತೋತ್ತೇರು ಐಕು ವಸಂತ ಪೂಜೆ ಎಲ್ಲ ಪನ್ಪೇರೆ ವಸಂತ ಪೂಜೆ ಪನ್ಪೇರೆ ವಿಶೇಷ ಅಂಚೆನೆ ದಾಸೆಯರ್ನಾಗಲು ನಮ್ಮ ತಿರುಪತಿಗೂ ನಮ್ಮ ಗೈಡ್ ಲೈನ್ಸ್ ಕೊರ್ಪಿರತ್ತೆ ಅಂಚೆ ತಿರುಪತಿಗೂ ಆಗ್ಲಿ ಎದಂಬೊಪ್ಪೇರು ಅದ್ರಲ್ಲಿ ನೆತ್ತೊಂದು ವಸಂತ ಪೂಜೆ ಮಲ್ತಿದ್ದು ಕಾಳಭೈರವನ ದರ್ಶನ ಎಲ್ಲ ಮಲ್ಪೇರು ಈ ದೈವಾರಾಧನೆ ಕಾಳಭೈರವನ ದರ್ಶನ ಎಲ್ಲ ಒಂಜಿ ಸಂಪ್ರದಾಯ ಉಂಡು ಮತ್ತೆ ಕಮ್ಮಿ ದಾಸೇರು ದರ್ಶನ ಅಲ್ಪ ಇತ್ತೆ ನಮ್ಮ ಇತ್ತೆ ಪ್ರಥಮವಾದ ಇಂಚಿನ ಅಲ್ಪ ಮಂಡ ಕಟ್ಟೆ ಕಾಣಿಕೆ ಅಲ್ಪ ಕಟ್ಟೆಗೆ ಕಾಣಿಕೆ ಹೊಡಿಯಪ್ಪ ಪಂಡ ತಾಳೆ ಹೊಡಿಯಪ್ಪ ಸೂಡು ಕಾಣಿಕೆ ತಾರೆ ಹೊಡಿಯತ್ತಿದ್ದು ತಾಳೆ ಅಂತಿದ್ದು ಪಕ್ಕ ದೇವರಿಗೆ ಕಾಣಿಕೆ ಬಾಣು ಈ ಕಾಣಿಕೆ ಕಟ್ಟೆ ಕಾಣಿಕೆ ಪಂಡ ತಾರೈ ಒಂದು ಕಾಣಿಕೆ ಒಂದು ಮೂಜಿ ದೇವರೇನ ಮಾತಿರ್ಲ ಪ್ರಸಿದ್ಧ ಅವೇನು ಕಾಣಿಕೆ ಬಾಡು ಬೊಕ್ಕ ಆರತಿ ಮಾಡ್ಕೊಂಡು ಆರತಿ ಮಾಡ್ತಾ ಬೊಕ್ಕ ಕಡೆಕ್ ಪುಟ್ಟು ಬಜಿಲ ನಮ್ಮ ಅವೇನು ಚೆದಿದ್ದು ನೀರಿಗೆ ದೇವರಿಗೆ ಅರ್ಪಣೆ ಮಾಡ್ತದ ಪುಟ್ಟು ಬಜಿಲು ಬಾಯ್ಪಾಡು ಬೊಕ್ಕ ಒಂದೇನು ಮಾವ ತಕೊಂಡು ನಮ್ಮ ಒಳ್ಳೆ ದೀಪಿ ಇತ್ತೆ ನಮ್ಮ ಕಾಣಿಕೆ ಅಂತ ಅರ್ಪದ ಮತ್ತೆ ಪಾನಡೆ ಮಾತ್ರ ఏంటి కలిపి నడదాల మ్యూజిక్ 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 పాడరా విజయ్ మాత
ಅದ ಗಂಟೆ ಬಿಟ್ಟು ಅದ ಗಂಟೆ ಬಿಟ್ಟಿನ ಸೌಂಡ್ ಪಾಳಿಯಲ್ಲ ಫಸ್ಟ್ ಮಾಡ್ಬೇಕು ಆ ಚಾಕ್ ಮನಿ ಈ ಚಾಕ್ ಮನಿ ಕಾಯಿ ಕಡಿ ಕಡ್ದು ಹಾಕ್ಮೇಲೆ ಮಂತ್ರ ಬಂದ್ರೆ ಕಾಯಿ ಕಡಿ ಕೆತ್ಕೊಡು ಆ ಚಾಕ್ ಮನಿ ಈ ಚಾಕ್ ಮನಿ ಕಾಯಿ ಕಡಿ ಕಡ್ದು ಹಾಕ್ಮೇಲೆ ಮಾಡಿ ಮಾತೆಲ್ಲ ಮುಟ್ತದೆ ಮುಗ್ತದೆ ಬಲೆ ತೀರ್ಥಲ್ಲಿ ಹೂಗಾಗಲ್ಲಂಗೆ ಮುಟ್ಟು ಮದ್ಮೇರ್ ಫಸ್ಟ್ ಮುಟ್ಲೆ ಕಟ್ಟಿ ಹೊಡೆ ಕಟ್ಟಿ ಹೊಡೆ ಪುಳಿ ಪುಂಜಿ ಹೊಡೆ ಪುಳಿ ಬೆಲೆ ಈರಲ್ಲಿ ಇಲ್ಲ ತೊಂದರೆ ಒಂಜೆ ಒಂಜೆ ಬರ್ತೀನಿ ಆತ ಒಂಜೆ ಮಾಡ್ತಾಯ್ತಾ ತುಳಸಿ ಕಟ್ಟೆ ಊಟವನ್ನು ಮನೆಗೆ ಪೂಜೆಗೆ ದೀರ್ತಿನ 3 ವರ್ಷದ ಭಾರಿ ಪರಿಶುದ್ಧವಾಯಿತು ತುಳಸಿ ಕರ್ಮ ನೆಲ್ಲಿ ಈ ಪೂಜೆದ ಉದ್ದೇಶ ಕಾರಣ ಜನ ಗುರುಬಲೆ ಪೋನ್ ಕರ್ಮದ ಕೊಡಿ ನಮ್ಮ ಐತೆ ಸಿಗದೇನೆ ಅಂತ ಕಂಡೋರು ಒಂಜಿ ಕೊಡಿ ಇತ್ತು ತುಂಬ ಕಲ್ಯಾಣಪುರ ಕರ್ಂಬು ಬುಲೆ ತೊಗೊಂಡಿತ್ತನದೆ ಫುಲ್ ಕರ್ಮ ಅವೇ ಈ ಒಂದು ಈ ಫುಲ್ ಕಂಡ ಆಯ್ತು ಫುಲ್ ಕರ್ಂಬೆ ಒಂದು ಸಾಧಾರಣ 45 ವರ್ಷ ತುಂಬತ್ತೆ ನಲ್ಪನ್ನ ಎಂಕಿಲ ಎಲ್ಲಿಪ್ಪನ ಟೈಮ್ ಸಾಧಾರಣ 30 ವರ್ಷ ಬಿರೋಡು ಹಾ ನೆಕ್ ಕರ್ಮು ಕುದುರು ಪುದರ್ ಕರ್ಮ ಆತ ಕರ್ಮು ಗುಲೆ ಪೋನ್ ಮಗ ಕರ್ಮು ಕನ್ನೊತ್ತಿನ ಸ್ಟೈಲ್ ಎಂಚೆ ಗೊತ್ತುಂಡ ಒಂದು ಸಂಗಡ ಕಟ್ಟುನು ಓಡು ರೆಡ್ ಇಂಚ ಜಾಯಿಂಟ್ ಮಾಡ್ತದೆ ಆಯ್ತು ಒಂಜಿ ಓಡ್ದಾತು ಕೊತ್ತುಂತಲ್ಲ ಕರ್ಮು ರೆಡ್ ವಾರ್ಡ್ ಅನ್ನತೆ ರೆಡ್ ವಾರ್ಡ್ నుంచి ಜಾಯಿಂಟ್ ಮಾಡ್ಪುನು ಕರ್ಮು నుంచి ಕಟ್ಟದಾಗನೆ ಅಡ್ಡಪಾಡು ಮಗ ಇದೇನೆ ತುಲವನ್ನು ಹಂಚಿ ಹೋಗಿ ಮೂಜಿ ಬಂದ್ವ ಮೂಜಿ ನಿಗಲಿಂದ ಮೂಜಿ ಡಬ್ಬ ಉದ್ದಿ ಓಡು ಅವ ಮೂಜಿ ಡಬ್ಬ ತೆಗಿಸಿ ಓಡು ಮೂಜಿ ಮೂಜಿ ಮಾಡಿ ಮೂಜಿ ದೇವರೇ ಪೊಪ್ಪುಳವು ಇವರೇ ಮಂತ್ರ ಮೂಜಿ ಬಸ್ ಮಸ್ತ್ ಡೈನಾಮಿಕ್ ರೇಂಜ್ ಪ್ರಾಬ್ಲಮ್ ಉಂಟು ಮಾರೆ ಏನೇ ಮೂಜಿ ಬೈಜಿ ಬಂದು ಎಸ್ಲಾ ಬಿಡಿ ಶೂಟ್ ಮಾಡ್ಬೇಕು ಅಜ್ಜ ಮೂಜಿ ಬರ್ತದೆ ನಮಗ ರೆಡ್ ಬರ್ತದೆ ಮೂಜಿ ಆತ ಕಾಸ್ತಿದ್ದೆ ಕಾಣಿಕೆ ಬಲೆ ಅಕ್ಕದುಂಬಲಿ ನಮ್ಮ ಈ ಮನೆ ಇಂಚು ಬೋರ್ಡ್ ಮನೆ ಇಂಚು ಬೊಡ್ಸಿ ವಡಪಾನ ಇಂಚು ಬೋರ್ಡ್ ಇತ್ತು ತುಳಸಿಗೆ ಮುಂದೆ ನಡಪಂಚ ಆಗುತ್ತೆ ಇಂಚಿ ಇತ್ತೆ ಇತ್ತೆ ಅಲ್ಲೂ ಮೂಜಿ ಡಬ್ಬಿದ್ದಿಲ್ಲ ತಿರುಪತಿ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕುಕ್ಕೆ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಸುಬ್ರಹ್ಮಣ್ಯ ಕುಕ್ಕೆ ಸುಬ್ರಹ್ಮಣ್ಯ ಗಂಟೆ ಬಟ್ಟೆ ನಂಗಲ್ ಬಟ್ಲೆ
ಮಾತೊಂದು 2 ನಿಮಿಷ ಮೂನೋಡು ಅಂತಲಿ ನಿಂಗೆ ಪ್ರಾರ್ಥನೆ ಮಾಡ್ತಮ್ಮ ಅವೇ ಸರಿ ಹಲೋ ಈ ಸಂಸಾರ ಸೇರ್ತು ಆ ಶ್ರೀನಿವಾಸ ದೇವರ ತುಂಬ ದಿಕ್ಕಡಿ ಅಂತ ಪ್ರಾರ್ಥನೆ ಮಾಡ್ತಿದ್ದೇವೆ ತಾನೇ ವರ್ಷ ಪ್ರತಿ ದೀಪಾವಳಿ ದಿನ ಎಂಕಲ್ ಕಟ್ಟೆ ಪೂಜೆ ಮಾಡ್ಕೊಂಡು ಅಂಚಿತ್ತಿನ ಒಂದು ಸಂದರ್ಭ ಅಂಚೆನೆ ಈ ವರ್ಷ ಎಂಕಲ್ ಮಾತ ಸಂಸಾರ ಮಾತ್ರ ಸೇರ್ತಿದ್ದು ಇನಿ ಒಂಜಿ ಕಟ್ಟೆ ಕಾಣಿಕೆ ಉಳಿದು ಪೂಜೆ ಮಾಡ್ಕೊಂಡು ದೇವರನೆಲ್ಲ ಪ್ರಾರ್ಥನೆ ಮಾಡ್ಕೊಂಬನಿ ಆ ತಿರುಪತಿ ತಿಮ್ಮಪ್ಪ ಮನಿ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಅಂಚಿನ ಕುಕ್ಕ ಸುಬ್ರಹ್ಮಣ್ಯ ಸರ್ವದೇವನ ಪ್ರಾರ್ಥನೆ ಮಾಡ್ತಿದ್ದೇವೆ ಇನಿ ಪುಣ್ಯಚಿತ್ತಿನ ಸೇವಿಡು ಎಂಕ ದೀನಂಚಿತ್ತ ಕಳಸಾವಡು ಅಂಚೆ ಕೊಡುತ್ತಿನ ಬಂದೇಬಾವು ದೀನಂಚಿತ್ತ ಗಣಪತಿನ ತಾರೇವಾಡು ಅಂಚಿನ ಮಲ್ತಿನಂಚಿತ್ತ ಕಾಣಿಕೆ ಉಡುತ್ತೀನಿ ತಾವಡು ಅಂಚೆನೆ ಮಾತೆಲ್ಲ ಒಟ್ಟಾದು ಮಲ್ತಿನಂಚಿತ್ತ ಕಾಣಿಕೆ ಪಾಡನೆ ಇಟ್ಟವಡು ಮಲ್ತಿನಂಚಿತ್ತಿನ ನೈವೇದ್ಯಡವಡು ಅಂಚೆನೆ ಪೂಜೆ ಪುನಸ್ಕಾರಡು ನೇಮ ನಿಷ್ಠುಡು ವಾವಂಜಿ ಥರದ ನ್ಯೂನ್ಯತೆ ಪರೆಯೋ ದೋಷಗಳು ಪರೆಯೋ ದಾನಿ ಒಂದು ಹೆಚ್ಚು ಕಮ್ಮಿ ಇತ್ತನಲ್ಲ ತಪ್ಪುತ್ತನಲ್ಲ ಈ ಎಂಕಲ್ನ ಈ ಸಂಸಾರಂಚಿತ್ತುವುದು ಮಾಪು ಕೊಡ್ದು ಇನಿ ಕೊರ್ನೆಂಚಿತ್ತನ ಸೇವೆಯನ್ನು ಸಂತೋಷಡು ಸ್ವೀಕಾರ ಮಾಡ್ಕೊಂಡು ಎಂಕಲಿಗೆ ಕೊನ್ನೆ ಸೇವೆ ತೃಪ್ತಿಯಾಡು ಪನ್ಪೆಲ ಕೈ ಸಂಸಾರಡು ಪನ್ಪು ಒಂದು ಅವೇ ರೀತಿ ಎಂಕಲ್ನ ಪರವು ಸಂಸಾರಡು ಊಡ ಪರವೂಡ ತೀವ್ರಿಯಾಗಲ ಅಗಲೇ ಬರ್ಪಿನೆಂಚಿತ್ತಿನ ಒಂಜಿ ಗ್ರಾಚಾರ ದುರಿತ ಸಂಕಷ್ಟನ ದೊಡನ ಪಾಲಕ್ಕೆ ದೂರ ಮಾಡ್ತಿದ್ದು ಅಗಲು ಉದರ ಪೋಷಣೆಗೆ ಮಲ್ಪುನಂಚಿತ್ತಿನ ಉದ್ಯೋಗಡ ಕಾರ್ಯಕಸಬುಡ್ಲ ಉದ್ಯಮಡ್ಲ ಉತ್ತರೋತ್ತ ಅಭಿವೃದ್ಧಿ ಮಾಡ್ಕೊಂಡು ಸಂಸಾರತ್ತಿನ ಪ್ರತಿಯೊಂದು ಜೋಕುಲು ಬಾಲಿಗೂ ವಿದ್ಯೆದಾಂತಿನಿ ಬುದ್ಧಿ ಮನ ಕೊಡ್ದುದು ಅಂಚೆನೆ ಆಯುಷ್ಯ ಆರೋಗ್ಯ ಸುಖ ಸಂಪತ್ತು ಕೊಡ್ದು ಎಂಚೈನಿ ಸೇವೆ ಕೊರೋನಲ್ಲ ಮಿತ್ತಗೆ ಮಾತ ಸಂಸಾರ ಸೇರಿದು ಈ ಸೇವೆನ ಮಲ್ಪೊಂದು ಬಿಡು ಮಾಡಿದ ಸೇರಿನ ಮಾತೆಲ್ಲ ಪ್ರಾರ್ಥನೆ ಮಾಡ್ಕೊಂಡು ಸ್ವಾಮಿ ದೇವರೇ ಲಕ್ಷ್ಮೀ ವೆಂಕಟರಮಣ ಗೋವಿಂದಾನಿ ಗೋವಿಂದ ಗೋವಿಂದ ಗೋವಿಂದಾನಿ ಗೋವಿಂದ ಗೋವಿಂದ. ದೇವರು ದೇವರು ಈಗ ಅದು ಸ್ವೀಕಾರ ಮಾಡ್ತಾರೆ ಆಗ ನಾವು ನೋಡಬಾರ್ದು ಅಂತಿಲ್ಲ ಅಷ್ಟೇ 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 ಸಂಪ್ರದಾಯ. ದೇವರು ಎಲ್ಲ ಕಡೆ ಇದ್ದಾರೆ, ಆದ್ರೂ ನಮ್ಮ ಮನ ಸಮಾಧಾನಗೋಸ್ಕರ ಎಲ್ಲ ನಂಬಿಕೆ ಮುಖ್ಯ ಅಲ್ವಾ ಇವ್ರೆ? ಬುಕ್ಕಲ್ಲಿ ಬರ್ತಲ್ಲೋ ಹಾಂ ಹೊಸ ಬರ್ತಲ್ಲ ಕೈ ಬರ್ತದೆ ನೀರು